ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/12/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಳೆ ಧರ್ಮ ಬೊಕ್ಕ ರಾಜ್ಯನು ಸ್ಥಾಪನೆ ಮಲ್ಪೆರೆ ದೂರ ದೇಶದ ಬಾಬಾ ವೈದ್ಯರು ಏಪ ದೇವತಾ ಧರ್ಮ ಒಪ್ಪುನು ಅಪಗ ದೇವತೆಲ್ಲನೆ ರಾಜ್ಯಭಾರ ಒಪ್ಪುನು ಬೇತೆ ಧರ್ಮದ ರಾಜ್ಯ ಒಪ್ಪುಜಿ. ಪ್ರಶ್ನೆ: ಸತ್ಯಯುಗೊಟ್ಟು ಮಾತಾ ಪುಣ್ಯ ಆತ್ಮಲೆ ಒಪ್ಪೇರು ಏರ್ಲ ಪಾಪ ಆತ್ಮಲು ಒಪ್ಪುಜೇರು ಐತ ಚಿನ್ನೆ ದಾದಾದುಂಡು. ಉತ್ತರ: ಅಲ್ಪ ಒವ್ವೇ ಕರ್ಮಭೋಗ ಇಂಚಿನವು ಒಪ್ಪುಜಿ. ಮುಲ್ಪ ಕಾಯಿಲೆಲು ಇಂಚಿನವು ಸಿದ್ಧಾದುಪ್ಪುಂಡು. ಆತ್ಮಲು ಪಾಪದ ಶಿಕ್ಷೆನ್ ಕರ್ಮಭೋಗದ ರೂಪಡು ಭೋಗಿಸವೆರು. ಐಕೆ ಕಳೆದುಪೋಯಿನ ಲೆಕ್ಕಾಚಾರ ಬಂದು ಪನ್ಪೇರು. ಪ್ರಶ್ನೆ: ಬಾಬನ ವಾ ಸನ್ನೆನು ದೂರದೇಶಿ ಜೋಕುಲು ತಿರಿಯುನೆರು. ಉತ್ತರ: ಜೋಕುಲೆ ನಿಖಿಲ್ನ ಬುದ್ಧಿಯೋಗನು ಅಂತೆ ಗಿಡಬುಲೆ ಪಂಡು ಬಾಬಾ ಸನ್ನೆನು ಮಲ್ಪೇರು. ಮುಲ್ಪ ಕುಳುದು ಬಾಬನು ನೆನಪು ಮಲ್ಪುಡು. ಪ್ರೀತಿರ್ದು ನೆನಪು ಮಲ್ಪುನಾಗ ನಿಗುಲು ಬಾಬನ ನಾಳಿದ ಪೂವಾದು ಪೋಪರು ಅತ್ತಂದ ಮಾಲೆಯದು ಪೋಪರು. ನಿಗುಲ ಪ್ರೇಮದ ಕಣ್ಣೀರು ಮಾಲೆದ ಮನಿ ಆಪುಂಡು. ಗೀತೆ ಇನಿ ಕಡೆಕಲ ಆದಿನ ಬತ್ತನು. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೆಂಡರ ಗೀತೆದ ಅರ್ಥನು ತೆರಿಯೊಂದರ. ಭಾರತ ಮಸ್ತ್ ಮಲ್ಲಾದುಂಡು. ಇಡೀ ಭಾರತಗೂ ವಿದ್ಯೆನು ಓದಿಸರೆ ಆಪುಜಿ. ಇಂದು ವಿದ್ಯೆ ಆದುಂಡು. ಕಾಲೇಜುನು ಓಪನ್ ಮಲ್ಪೊಡು. ಇಂದು ಬೇಹದ್ದುದ ಬಾಬನ ವಿಶ್ವವಿದ್ಯಾಲಯವಾದುಂಡು. ಪಾಂಡವ ಸರ್ಕಾರ ಪಂದು ಇಂದೆಕ್ ಪನ್ಪೇರು. ಸಾರ್ವಭೌಮತ್ವಗೂ ಸರ್ಕಾರ ಪಂದು ಪನ್ಪೇರು. ಇತ್ತೆ ಸಾರ್ವಭೌಮತ್ವ ಸ್ಥಾಪನೆ ಆವೊಂದುಂಡು ಪಂದು ನಿಗುಲು ಜೋಕುಲೆಗ್ ತಿಳಿದೆಂಡು. ಧರ್ಮ ಸಾರ್ವಭೌಮತ್ವ ಆಧ್ಯಾತ್ಮಿಕ ರಾಜಕೀಯ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆವೊಂದುಂಡು. ಬೊಕ್ಕ ಒವ್ವೇ ಧರ್ಮದಕುಲು ರಾಜ್ಯಭಾರವನ್ನು ಸ್ಥಾಪನೆ ಮಲ್ಪುಜೇರು. ಅಕುಲು ಕೇವಲ ಧರ್ಮ ಸ್ಥಾಪಕರಾದುಲ್ಲೇರು. ಯಾನ್ ಆದಿ ಸನಾತನ ಧರ್ಮನು ಬೊಕ್ಕ ರಾಜ್ಯಭಾರವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಆಯ್ನೆರ್ದವರ ಆಧ್ಯಾತ್ಮಿಕ ರಾಜಕೀಯ ಪಂದು ಲೆಪ್ಪೇರು. ನಿಖುಲು ಜೋಕುಲು ಮಸ್ತ್ ದೂರದೇಶ ಜೋಕುಲು ಆದುಲ್ಲಾರು. ಹೊಸ ಧರ್ಮನು ಸ್ಥಾಪನೆ ಮಲ್ಪೆರೆ ಬನ್ನಾಗ ಆ ಧರ್ಮದ ಆತ್ಮಲು ದೂರೊಡ್ದು ಬರ್ಪೇರು. ಅಕುಲು ಕೇವಲ ಧರ್ಮ ಸ್ಥಾಪಕರಾದುಲ್ಲೇರು. ಅಂಡ ಮೊಕುಲಿಗ್ ಧರ್ಮ ಬೊಕ್ಕ ರಾಜ್ಯ ಸ್ಥಾಪಕ ಪಂದು ಪನ್ಪೇರು. ಭಾರತಡು ಆಧಿಪತ್ಯವಿತ್ತುಂಡು. ಮಹಾರಾಜ ಮಹಾರಾಣಿ ಇತ್ತೇರು. ಅಲ್ಪ ಮಹಾರಾಜ ಶ್ರೀನಾರಾಯಣ ಮಹಾರಾಣಿ ಶ್ರೀ ಲಕ್ಷ್ಮಿ ಇತ್ತೇರು. ಆಯ್ನೆರ್ದವರ ಇತ್ತೆ ನಿಖುಲು ಜೋಕುಲು ಶ್ರೀಮತದ ಲೆಕ್ಕ ನಡತೊಂದುಲ್ಲ ಪಂದು ಪನ್ಪರು. ಯಾನು ಭಾರತವಾಸಿ ಈ ಪರತ್ತು ಪ್ರಪಂಚನು ಬದಲಾವಣೆ ಮಲ್ತದು ಹೊಸ ಸುಖ ಪ್ರಪಂಚನು ಸ್ಥಾಪನೆ ಮಲ್ಪೆ ಪಂದು ಬಾಬನು ಲೆತ್ತೊಂದುಲ್ಲೇರು. ಪರತ್ ಇಲ್ಲು ಬೊಕ್ಕ ಹೊಸ ಇಲ್ಲಿಗೆ ಮಸ್ತ್ ಅಂತರ ಉಂಡು. ನಿಖುಲು ಜೋಕುಲ್ನ ಬುದ್ಧಿಡು ಹೊಸ ಇಲ್ಲೆ ನೆನಪುಗು ಬರ್ಪುನು. ಇನಿ ಇಲ್ಲುಲ ಸಹ ಮಸ್ತ್ ಪೊರ್ಲಾದುಂಡು. ಆ ರೀತಿ ಇಲ್ಲುನು ಕಟ್ಟೋಡು ಬಂದು ಯೋಚನೆ ಮಲ್ಪೇರು. ಎಂಕುಲು ಎಂಕಲ್ನ ಧರ್ಮ ಬೊಕ್ಕ ರಾಜ್ಯಭಾರವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದು ನಿಖಿಲಿಗೆ ತಿಳಿದನು. ಸ್ವರ್ಗೋಡು ಎಂಕುಲು ವಜ್ರ ವೈಡೂರ್ಯದ ಮಹಲ್ನು ಮಲ್ತೊಂದುಲ್ಲ. ಬೇತೆ ಧರ್ಮದಕುಲು ಇಂದೇನು ತಿರಿಯುವಂಡ್ರೆ ಸಾಧ್ಯ ಇಜ್ಜಿ. ಕ್ರೈಸ್ತೆಲ ಸಹ ಕ್ರಿಶ್ಚಿಯನ್ ಧರ್ಮನು ಸ್ಥಾಪನೆ ಮಲ್ಪೆರೆ ಬರ್ಪೆ. ಏಪ ವೃದ್ಧಿ ಆಪುಂಡು ಅಪಗ ಇಂದಕ್ಕೆ ಕ್ರಿಶ್ಚಿಯನ್ ಧರ್ಮ ಪಂದು ಪನ್ಪೇರು. ಅಂಡ ಈ ಸಮಯಡು ತೆರಿಯೋಣುಜೇರು. ಇಸ್ಲಾಮಿ ಇಂಚಿನವು ಧರ್ಮದ ಒವ್ವೇ ಗುರುತು ಅಂಚೆನೆ ಪುದರು ಇಜ್ಜಿ. ನಿಖಿಲ್ನ ಗುರುತು ಸುರುರ್ದು ಪತ್ತದು ಇಡ್ಡೆ ಮುಟ್ಟಲ ನಡತೊಂದುಂಡು. ಲಕ್ಷ್ಮೀನಾರಾಯಣರ ಚಿತ್ರ ಇತ್ತುಂಡು. ಮೊಕುಲ್ನ ರಾಜ್ಯ ತ್ರೇತೆಯುಗೊಟ್ಟು ಇತ್ತುಂಡು ಪಂದು ನಿಖಿಲಿಗೆ ಗೊತ್ತುಂಡು. ಪಿರಾವುಡು ಏರ್ನ ರಾಜಧಾನಿ ಇತ್ತುಂಡು ಭವಿಷ್ಯಡು ಏರ್ನ ರಾಜಧಾನಿ ಇತ್ತುಂಡು ಪನ್ಪುನ ಜ್ಞಾನ ಅಲ್ಪ ನಿಖಿಲಿಗೆ ಉಪ್ಪುಜಿ. ಕೇವಲ ವರ್ತಮಾನ ಸಮಯನು ತೆರಿಯೊಂದರು. ಇತ್ತೆ ನಿಖುಲು ಭೂತಕಾಲ ಭವಿಷ್ಯಕಾಲ ವರ್ತಮಾನ ಕಾಲವನ್ನು ತೆರಿಯೊಂದರು. ಸುರುಸುರುಕು ನಮ್ಮ ಧರ್ಮ ಇತ್ತನು ಐದು ಬೊಕ್ಕ ಈ ಧರ್ಮ ಬತ್ತನು ಸಂಗಮೆಗೊಟ್ಟೆ ಬಾಬಾ ಕುಳುದು ತೆರಿಪವನುಲ್ಲೇರು. ಇತ್ತೆ ನಿಖುಲು ತ್ರಿಕಾಲದರ್ಶಿಲು ಆದುಲ್ಲಾರು. ಸತ್ಯಗೊಟ್ಟು ತ್ರಿಕಾಲದರ್ಶಿಲು ಆಪುಜೇರು. ಅಲ್ಪ ಕೇವಲ ರಾಜ್ಯಭಾರವನ್ನು ಮಲ್ಪರು. ಅಲ್ಪ ಬೇತಿ ಧರ್ಮದ ಪುದರು ಚಿನ್ನೆ ಉಪ್ಪುಜಿ.
ತಮ್ಮ ಮೋಜುಡು ರಾಜ್ಯಭಾರನು ಮಲ್ತೊಂದುಪ್ಪಾರು. ನಿಕುಲಿತ್ತೆ ಇಡೀ ಚಕ್ರನು ಸಹ ತಿರಿಯೊಂದಾರು. ಅವಶ್ಯವಾಗದು ದೇವಿ ದೇವತಾ ಧರ್ಮ ಇತ್ತಂಡು ಬಂದು ಮನುಷ್ಯರಿಗೆ ತಿರಿತಿಜಿ. ಆಂಡ ಅವು ಎಂಚ ಸ್ಥಾಪನೆ ಆಂಡು ಏತು ಸಮಯ ನಡತಂಡು ಪನ್ಪುನ ಸಹ ತಿರಿತಿಜಿ. ಆಂಡ ಸತ್ಯಗೊಟ್ಟು ಏತು ಜನ್ಮ ಎಂಕುಲು ರಾಜ್ಯಭಾರ ಮಲ್ತ ತ್ರೇತೆಗೊಟ್ಟು ಏತು ಜನ್ಮ ಪಡೆಯ ಪನ್ಪುನ ನಿಕ್ಲೆಗ್ ತಿರಿದನು. ಆಂಡ ಅಕುಲು ಸಹ ತೇರೋಂಡಾಪನು ಬೇಹದ್ದುದ ಬಾಬಾ ಎಂಕುಲು ಜೋಕುಲಿಗೆ ಅವಶ್ಯವಾದ ವಿದ್ಯೆನು ಓದವೊಂದುಲ್ಲೆರು ಪಂದು ನಿಕ್ಲೆಗ್ ತಿರಿದುಂಡು. ಕೃಷ್ಣನ ಆತ್ಮ ಇತ್ತೆ ಮಸ್ತ್ ಜನ್ಮದ ಬೊಕ್ಕ ಜನ್ಮಡು ಉಂಡು ಪಂಡ ಅಂತಿಮ ಜನ್ಮಡು ಉಂಡು. ಇಂದೆಟ್ಟೆ ಬಾಬಾ ಬತ್ತದು ಪ್ರವೇಶ ಮಲ್ಪೆರು ಪಂದು ನಿಕ್ಲೆಗ್ ತಿರಿದುಂಡು. ಅರ್ನ ಉದರ್ ಬ್ರಹ್ಮ ಪಂದು ದೀತೆರು. ಬ್ರಹ್ಮರ್ದು ವಿಷ್ಣು, ವಿಷ್ಣುರ್ದು ಬ್ರಹ್ಮ. ಈ ತ್ರಿಮೂರ್ತಿದ ಜ್ಞಾನ ಮಸ್ತ್ ಸರಳವಾದುಂಡು. ಬೇರು ನಿರಾಕಾರ ಬಾಬಾ ಶಿವ. ಬೇರೆರ್ದೆ ಆಸ್ತಿ ಸಹ ತಿಕ್ಕೊಂಡು ನಿರಾಕಾರರ್ದು ಆಸ್ತಿಲ ಎಂಚ ತಿಕ್ಕೊಂಡು ಇಂದು ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣರದು ದೇವತೆ ಆವೊಂದುಲ್ಲ. ಐರ್ದು ಬೊಕ್ಕ ಆ ದೇವತೆಲೆ 84 ಜನ್ಮದ ಬೊಕ್ಕ ಬ್ರಾಹ್ಮಣರಾಪೆರು. ಆ ಚಕ್ರ ಬುದ್ಧಿಡು ಪೋಡಾಪುನು ಎಂಕುಳೇ ಬ್ರಾಹ್ಮಣ ಜೋಕುಲೆ ಬೊಕ್ಕ ರುದ್ರ ಜೋಕುಲಾಪ. ಎಂಕುಲು ಆತ್ಮಲು ನಿರಾಕಾರಿ ಬಾಬನ ಜೋಕುಲಾದುಲ್ಲ. ಬಾಬನ್ ಸಹ ನೆನಪು ಮಲ್ತೊಂದುಲ್ಲ. ಈ ಚಿತ್ರದ ಬಗ್ಗೆ ಮಸ್ತ್ ಸಹಜವಾದ ತೆರಿಪದು ಕೊರಡಾಪುಂಡು. ಇತ್ತೆ ತಪಸ್ಸನ್ನು ಮಲ್ತೊಂದುಲ್ಲರು. ಐದು ಬೊಕ್ಕ ಸತ್ಯಗೊಟ್ಟು ಬರ್ಪರು. ಎಂಕುಲು ಮನುಷ್ಯರಿರ್ದು ದೇವತಾ ಒಂದುಲ್ಲ ಪನ್ಪುನ ನಿಕಲ್ನ ಬುದ್ಧಿಡು ಉಪ್ಪೋಡು. ಐದು ಬೊಕ್ಕ ದೇವತಾ ಧರ್ಮದ ರಾಜ್ಯಭಾರಲ ಸ್ಥಾಪನೆ ಆಪುಂಡು. ಯೋಗರ್ದೆ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು. ಒಂಜಿ ವೇಳೆ ಇತ್ತೆಲ ಪಾಪ ಮಲ್ತೊಂದಿತ್ತಂಡ ದಾದ ಆಪುಂಡು. ಏಪ ಯಾತ್ರೆಡು ಪೋಪರು ಅಪಗ ಪಾಪನು ಮಲ್ಪುಜರು. ಅವಶ್ಯವಾದ ಪವಿತ್ರ ಆದುಪ್ಪರು. ದೇವತೆಲ್ನ ಕೈತಲು ಪೋಪ ಪಂದು ತೆರಿಯೊಣುವೆರು. ಮಂದಿರೊಡ್ಲ ಸಹ ಸ್ನಾನ ಮಲ್ತೊಂದು ಪಂಡ ಮೀಯೊಂದು ಪೋಪೆರು. ಸ್ನಾನ ಮೀಪುನಿದಾಯ್ಗ್ ಒಂಜಿ ವಿಕಾರಡು ಪೋಪೆರು. ಕುಡೊಂಜಿ ಪಾಯಿಖಾನೆಗ್ ಪೋಪೆರು. ಐದು ಬೊಕ್ಕ ಸ್ವಚ್ಛವಾದ ದೇವತೆಲ್ನ ದರ್ಶನ ಮಲ್ಪೆರೆ ಪೋಪೆರು. ಯಾತ್ರೆಡ್ಲ ಸಹ ಏಪಲ ಪತಿತ ಆಪುಜೆರು. 4 ಧರ್ಮನು ತಿರ್ಗೆರೆ ಪಾವನಾಪೆರು. ಐನೇರ್ದವರ ಪವಿತ್ರತೆನೇ ಮುಖ್ಯವಾದುಂಡು. ದೇವತೆಲು ಒಂಜಿ ವೇಳೆ ಪತಿತಾದಿತ್ತೆರಡ ಅಂತರದಾದುಂಡು. ದೇವತೆಲು ಪಾವನಾದುಲ್ಲೆರು ಎಂಕುಲು ಪತಿತಾದುಲ್ಲ. ಬಾಬಾ ನಮನು ಬ್ರಹ್ಮನ ಮುಖಾಂತರ ಜಕ್ಕೆಲಿಗ್ ದೆತೊಂದುಲ್ಲೆರು ಪಂದು ನಿಕ್ಲೆಗ್ ತಿರಿದನು. ಐನೇರ್ದವರ ನಿಕುಲು ಮಾತ ಆತ್ಮಲು ಎನ್ನ ಜೋಕುಲಾದುಲ್ಲರು. ಆಂಡ ನಿಕಲೆಗ್ ಓದವನಿ ಎಂಚ ರಾಜಯೋಗ ಎಂಚ ಕಲ್ಪವನಿ. ನಿಕುಲು ಮಧುರಾತಿ ಮಧುರ ಜೋಕುಲೆನು ಸ್ವರ್ಗದ ಮಾಲಿಕಾದ ಎಂಚ ಮಲ್ಪೊನಿ. ಬಾಬಾ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ತೊಂದುಲ್ಲೆರು ಪನ್ಪುನ ನಿಕ್ಲೆಗ್ ತೆರಿದನು. ಐನೇರ್ದವರ ಭಗವಂತೆ ಅವಶ್ಯವಾದ ಜೋಕುಲೆನು ಯೋಗ್ಯ ಆದ್ ಮಲ್ತದು ಆಸ್ತಿನು ಕೊರ್ಪೆರು. ಓಡಿಗೆ ಯೋಗ್ಯ ಆದ್ ಮಲ್ಪೆರು ಯಾನು ಸಂಗಮೆಗೊಟ್ಟು ಬರ್ಪೆ ಪಂದು ಬಾಬಾ ಪನ್ಪೆರು. ಮಧ್ಯದ ಈ ಬ್ರಾಹ್ಮಣ ಧರ್ಮ ಬೇತೆಯಾದುಂಡು. ಶೂದ್ರ ಧರ್ಮ ಕಲಿಯುಗೊಟ್ಟುಂಡು. ಸತ್ಯಗೊಟ್ಟು ದೇವತಾ ಧರ್ಮ ಉಂಡು. ಇಂದು ಆದುಂಡು ಬ್ರಾಹ್ಮಣ ಧರ್ಮ. ನಿಕುಲು ಬ್ರಾಹ್ಮಣ ಧರ್ಮದವರ ಕುಲಾದುಳ್ಳರು. ಈ ಸಂಗಮೇಗ ಮಸ್ತ್ ಎಲ್ಲಿ ಆದುಂಡು. ನಿಕುಲಿತ್ತ ಇಡೀ ಚಕ್ರನು ತಿರಿಯೊಂದಾರು. ದೂರ ದೇಶದ ಕುಲಾದುಳ್ಳರು. ಇಂದು ಬಾಬನ ರಥವಾದುಂಡು. ಇಂದೆಕ್ ನಂದಿಗಣವಂದು ಪನ್ಪೆರು ಪಂದು ನಿಕಲೆಗ್ ತಿರಿದುಂಡು. ಇಡೀ ದಿನ ಇಂದೆಟ್ಟು ಸವಾರಿ ಮಲ್ಪುಜರು. ಆತ್ಮ ಶರೀರಡು ಇಡೀ ದಿನ ಸವಾರಿ ಮಲ್ಪುಂಡು. ಬೇತೆ ಆದುಪ್ಪುನಗ ಶರೀರ ಉಪ್ಪುಜಿ. ಬಾಬಾ ಅಂತೂ ಐಟು ಬದದು ಪೋಡಾಪುಂಡು. ದಯಪಂಡ ಆರ್ನನೇ ಐನ ಆತ್ಮ ಆದುಂಡು. ಐನೆದವರ ಬೆರಡ ಯಾನು ಸದಾಕಾಲ ಉಪ್ಪುಜಿ. ಸೆಕೆಂಡ್ ಬತ್ತದು ಪೋಪೆ. ಎನ್ನಾತು ವೇಗವಾದ ರಾಕೆಟ್ ಊಲ ಸಹ ಇಜ್ಜಿ. ಇತ್ತೆದ ದಿನ ರಾಕೆಟ್ ವಿಮಾನ ಇಂಚಿನವು ಏತೊಂಜಿ ವಸ್ತುನು ಮಲ್ತೊಂದುಲ್ಲೆರು. ಆಂಡ ಆತ್ಮ ಮಾತೆರ್ದಲ ವೇಗವಾದುಂಡು. ಬೇರು ಬೈದೆರು ಇತ್ತೆ ಬಾಬನು ನೆನಪು ಮಲ್ಪುಲೆ ಆತ್ಮ ಲೆಕ್ಕಾಚಾರದ ಅನುಸಾರ ಲಂಡನ್ಡು ಜನ್ಮದೆತೊನೊಡು ಆಪುಂಡು. ಸೆಕೆಂಡ್ ಅಲ್ಪ ಪೋದು ಗರ್ಭುಡು ಪ್ರವೇಶ ಮಲ್ಪುಂಡು. ಐನೆರ್ದವರ ಮಾತೆರ್ದಲ ವೇಗವಾದ ಬಲಿಪುನ ಆತ್ಮ. ಇತ್ತೆ ಆತ್ಮ ತನ್ನ ಇಲ್ಲಗ ಪೋಯರೆ ಸಾಧ್ಯ ಇಜ್ಜಿ. ದಯಪಂಡ ಆ ಶಕ್ತಿ ಇಜ್ಜಿ. ಬಲಹೀನವಾದುಂಡು ರಾಯರೆ ಸಾಧ್ಯ ಇಜ್ಜಿ. ಆತ್ಮಡು ಪಾಪದ ಪುದೆ ಮಸ್ತುಂಡು. ಶರೀರಡು ಒಂಜಿ ವೇಳೆ ಪುದೆ ಉಪ್ಪುನಗ ಅಗ್ನಿರ್ದು ಪವಿತ್ರ ಆಪುಂಡು. ಆಂಡ ಆತ್ಮಡು ಪಾಪ ಉಂಡು.
ಐನೇರ್ದವರ ಆತ್ಮನೆ ಜೊತೆಟ್ ಲೆಕ್ಕಾಚಾರನು ದೇತೊಂದು ಪೋಪುಂಡು. ಪಿರವುದ ಕರ್ಮಭೋಗ ಬಂದು ಪನ್ಪೆರು. ಆತ್ಮ ಸಂಸ್ಕಾರವನ್ನು ದೇತೊಂದು ಪೋಪುಂಡು. ಏರಾಂಡಲ ಜನ್ಮದ ಲಡಾಯಿ ಮಲ್ತೊಂದಿತ್ತೆರಡ ಪಿರವದ ಜನ್ಮದ ಕರ್ಮ ಬಂದು ಪನ್ಪೆರು. ಏರಾಂಡಲ ಜನ್ಮೊರ್ದೆ ಕುಂಟೆ ಆದಿತ್ತೆರಡ ಪಿರವು ಅಂಚಿನ ಕರ್ಮನು ಮಲ್ತಿತ್ತೆರು ಬಂದು ಪನೊಲಿ. ಜನ್ಮ ಜನ್ಮಾಂತರದ ಕರ್ಮ ಉಂಡು ಐನೇರ್ದವರ ಭೋಗಿ ಸವಡೆ ಆಪುಂಡು. ಸತ್ಯಗೊಟ್ಟು ಪುಣ್ಯಾತ್ಮರೆ ಉಪ್ಪಿರು ಅಲ್ಪ ಇಂಚಿನ ಪಾತೆರಲು ಉಪ್ಪುಜಿ. ಮುಲ್ಪ ಪಾಪಾತ್ಮರೆ ಉಪ್ಪಿರು ಸನ್ಯಾಸಿಲೆಗಳ ಅರ್ಧಾಂಗವಾಯು ಅತನ ಲಕ್ವ ಅಂಡ ಕರ್ಮಭೋಗ ಪಂಡು ಪನ್ಪೇರು. ಅರೆ ಮಹಾತ್ಮ ಶ್ರೀ ಶ್ರೀ ನೂತ್ತ ಎನ್ಮ ಜಗದ್ಗುರುಗು ಈ ಕಾಯಿಲೆದೇಗು ಕರ್ಮಭೋಗ ಪಂಡದೇ ಪನೊಲಿ. ದೇವತೆಲೆಗು ಈ ರೀತಿ ಪನ್ಪುಜಿರು. ಗುರು ಸೈತೆರಡ ಪಂಡ ಫಾಲೋವರ್ಸ್ ದುಃಖ ಆಪುಂಡು. ಬಾಬನ ಬಗ್ಗೆಲ ಜಾಸ್ತಿ ಪ್ರೀತಿ ಇತ್ತಂಡ ಬುಲಿಪೇರು. ಸ್ತ್ರೀಗಳ ಪತಿನ ಅತ್ತಂಡ ಕಂಡನ ಮಿತ್ತು ಜಾಸ್ತಿ ಪ್ರೀತಿ ಇತ್ತಂಡ ಅಕುಲು ಸಹ ಬುಲಿಪೇರು. ದುಃಖ ಕೊರ್ಪುನಂಚಿನ ಪತಿ ಇತ್ತಂಡ ಬುಲಿಪುಜೇರು. ಮೋಹ ಇಜ್ಜಿ ಪಂಡಿತ್ತಂಡ ಭಾವಿ ಪಂಡು ಪನ್ಪೇರು. ನಿಕ್ಲಿಗ್ಲ ಬಾಬನ ಜೊತೆ ಮಸ್ತ್ ಪ್ರೀತಿ ಉಂಡು. ಅಂತ್ಯಡು ಬಾಬಾ ಪಿದರ್ದು ಪೋಣಗ ನಿಕುಲು ಪನ್ಪರು ಓಹೋ ಈತು ಸುಖ ಕೊರ್ಪುನಂಚಿನ ಬಾಬಾ ಪಿದರ್ದು ಬೈರು ಪಂಡು. ಅಂತಿಮಡು ಬಾಬನ ಪ್ರತಿ ಮಸ್ತ್ ಪ್ರೀತಿ ಇಪ್ಪುಂಡು. ಬಾಬಾ ನಮಕ್ ರಾಜ್ಯ ಭಾಗ್ಯನು ಕೊರ್ದು ಪಿದರ್ದು ಬೈರು ಬಂದು ನಿಕುಲು ಪನ್ಪರು. ಪ್ರೇಮದ ಕಣ್ಣೀರು ಬರಪುಂಡು ಅಂಡ ದುಃಖ ಆಪುಜಿ. ಅವೇ ರೀತಿ ಮುಲ್ಪಲ ಸಹ ಜೋಕುಲು ಮಸ್ತ್ ಸಮಯರ್ದು ಬೊಕ್ಕ ಬತ್ತದು ಬಾಬನ ಜೊತೆ ಮಿಲನ ಮಲ್ಪನಗ ಪ್ರೀತಿದ ಕಣ್ಣೀರು ಬರಪುಂಡು. ಈ ಪ್ರೀತಿದ ಕಣ್ಣೀರೇ ಮಾಲೆದ ಮಣಿ ಆಪುಂಡು. ನಿಖಿಲ್ನ ಪುರುಷಾರ್ಥನೇ ಬಾಬನ ಕೊರಳದ ಮಾಲೆಯಾದ ಒಂದು ಐನೇರ್ದವರ ಬಾಬನು ನೆನಪು ಮಲ್ಪುಡು. ನೆನಪುದ ಯಾತ್ರೆನು ಮಲ್ಪುನನೆ ಬಾಬನ ಆದೇಶವಾದುಂಡು. ಎಂಚ ಇಂಚಿನ ಜಾಗಗ್ ಪೋದು ಮುಟ್ಟುದು ಬಲೆ ಪಂಡು ಬಲಿಪವೇರು ಆಂಡ ನಂಬರ್ ವಾರ ಉಪ್ಪೇರು. ಅವೇ ರೀತಿ ಮುಲ್ಪಲ ಸಹ ಏರು ಬಾಬನು ಹೆಚ್ಚು ನೆನಪು ಮಲ್ಪಿರೋ ಅಕುಲೆ ಸುರುಕು ಬಲ್ತು ಪೋದು ಸುರುಕು ಸೊರ್ಗೊಡು ಬತ್ತದು ರಾಜ್ಯನು ಮಲ್ಪೇರು. ನಿಕುಲು ಮಾತ ಆತ್ಮಲು ಬುದ್ಧಿಯೋಗೊರ್ದು ಬಲ್ತೊಂದುಲ್ಲಾರು. ಮುಲ್ಪ ಕುಳ್ದಿತ್ತಿಂಡಲ ಸಹ ಅಲ್ಪ ಬಲ್ತೊಂದುಲ್ಲಾರು. ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಬಾಬಾ ಎನ ನೊರಿಯನೆ ನೆನಪು ಮಲ್ಪುಲೆ ದೂರ ದೇಶಿಯದು ಬಂದು ಸನ್ನೆನು ಮಲ್ತೊಂದುಲ್ಲೆರು. ನಿಕುಲು ದೂರ ದೇಶರ್ದು ಬೈದರು. ಇಂದು ಬೇತೆಕಲ್ನ ದೇಶ ವಿನಾಶ ಆಪುನು. ಈ ಸಮಯದ ನಿಕುಲು ರಾವಣನ ದೇಶಡುಲ್ಲರು. ಈ ಭೂಮಿಲ ರಾವಣನಾದುಂಡು. ಐದು ಪಕ್ಕ ನಿಕುಲು ಬೇಹದ್ದದ ಬಾಬನ ಭೂಮಿಗೆ ಬರ್ಪರು. ಅವು ಆದುಂಡು ರಾಮರಾಜ್ಯ. ರಾಮರಾಜ್ಯನು ಬಾಬನೇ ಸ್ಥಾಪನೆ ಮಲ್ಪೆರು. ಐದು ಪಕ್ಕ ಅರ್ಧಡು ರಾವಣನ ರಾಜ್ಯ ಡ್ರಾಮಾನುಸಾರ ನೋಂದಣಿ ಆತನು. ಈ ಮಾತಾ ಪಾತೆರನು ನಿಕುಲು ಜೋಕುಲು ತಿರಿಯೊಂದಾರು. ಐನೇರ್ದವರ ನಿಕುಲು ಪ್ರಶ್ನೆನು ಕೇನುವರು. ಏರ್ಲ ಸಹ ತೆರಿಪೇರ ಸಾಧ್ಯ ಇಜ್ಜಿ. ಒಂಜಿ ವೇಳೆ ಆತ್ಮದ ಅಪ್ಪ ಗಾಡ್ ಫಾದರ್ ಬಂದು ಪನ್ಪೇರು. ಎಡ್ಡ ವಿಷಯ ನಿಖಿಲೆಗ್ ಅರೆರ್ದು ವಾ ಆಸ್ತಿ ದಿಕ್ಕುಂಡು. ಇಂದು ಪತಿತ ಪ್ರಪಂಚವಾದುಂಡು. ಬಾಬನ ಪತಿತ ಪ್ರಪಂಚನು ರಚನೆ ಮಲ್ಪುಜೇರು. ಇಂದಿನ ಏರೆಗಾಂಡಲ ತೆರಿಪೇರೆ ಸಹಜಾದು ಚಿತ್ರನು ಸಹ ತೊಜ್ಪಾಡಾಪುನು. ತ್ರಿಮೂರ್ತಿದ ಚಿತ್ರ ಮಸ್ತ್ ಎಡ್ಡೆಂಡು. ತ್ರಿಮೂರ್ತಿ ಶಿವನ ಚಿತ್ರ ನಿಯಮಾನುಸಾರ ಅಲ್ಪಲ ಇಜ್ಜಿ ಪಂಡ ಓಲ್ಲ ಇಜ್ಜಿ. ಬ್ರಹ್ಮಗ್ ಗಡ್ಡುನು ತೊಜ್ಪದೇರು. ವಿಷ್ಣು ಬೊಕ್ಕ ಶಂಕರಗ್ ತೊಜ್ಪಾಯ್ಜೆರು. ಅಕ್ಲೆನು ದೇವತೆ ಬಂದು ತಿರುವುನೆರು. ಬ್ರಹ್ಮ ಪ್ರಜಾಪಿತ ಆದುಲ್ಲೆರು. ಕೆಲವರು ಒಂಜಿ ರೀತಿ ಕೆಲವರು ನನೊಂಜಿ ರೀತಿ ಮಲ್ತದೇರು. ನಿಕುಲು ಜೋಕುಲ್ನ ಬುದ್ಧಿಡ್ ಈ ಮಾತಾ ಪಾತೆರಲ ಉಂಡು. ನನ ಬೇತೆ ಏರ್ನ ಬುದ್ಧಿಡ್ಲ ಸಹ ಬರ್ಪುಜಿ. ಅಕುಲು ಭಾವುಕಾದುಪ್ಪೆರು. ರಾವಣನ ದಯಪೊತ್ತವೆರು ಪನ್ಪ ನಲ ಸಹ ತೆರೆದಿಜಿ. ರಾವಣೆ ಏರಾದುಲ್ಲೆ ಏ ಪೊರ್ದಿಂಚಿ ಬೈದೆ ಅನಾದಿ ಕಾಲೊರ್ದು ಪೊತ್ತೊಂದುಲ್ಲ ಬಂದು ಪನ್ಪೇರು. ಬೆನ ಅರ್ಧಕಲ್ಪದ ಶತ್ರುವಾದುಲ್ಲೆ ಬಂದು ನಿಕ್ಲಿಗ್ ಇರಿದುಂಡು. ಪ್ರಪಂಚಡು ಮಸ್ತ್ ಮತೊಂಡು. ಏರು ಎಂಚಿನೆನ್ ತೆರಿಪೇರು ಐಕ್ ಪುದರ್ನು ದೀಪೇರು. ಕೆಲವರು ಮಹಾವೀರ ಬಂದು ಪುದರ್ ದೀತೆರು. ಇತ್ತೆ ಮಹಾವೀರ ಪಂದು ಹನುಮಂತನ್ ತೊಜ್ಪವೇರು. ಮುಲ್ಪ ಆದಿದೇವ ಮಹಾವೀರ ಪಂದು ಪುದರ್ನು ದಯಗ್ ದೀತೆರು. ಮಂದಿರಡು ಮಹಾವೀರ ಮಹಾವೀರಣಿ ಬಕ್ಕ ನಿಕುಲು ಜೋಕುಲು ಕುಲ್ದಾರು. ಅಕುಲು ಮಾಯದ ಮಿತ್ತು ವಿಜಯಲು ಆಯ್ನ ಕಾರಣ ಮಹಾವೀರ ಬಂದು ಪನ್ಪೇರು. ನಿಕುಲು ಸಹ ಅನಾಯಾಸವಾದು ತಮ್ಮ ಜಾಗೊಡು ಪೋದು ಕುಲ್ವರು. ಅವು ನಿಕುಲ್ನ ಸ್ಮಾರಕವಾದುಂಡು. ಐನೇರ್ದವರ ಬಾಬಾ ಪನ್ಪೇರು
ಇಂದಕ್ಕೆ ಚೈತನ್ಯ ದಿಲ್ವಾಡ ಬಂದು ಕುದರು ದೀತೆರು ಅವು ಜಡವಾದುಂಡು ಓಡಿ ಮುಟ್ಟ ಚೈತನ್ಯದ ಕಲ್ನ ಕೈತಲು ಬತ್ತದು ತೆರಿವನೆರೋ ಅಡೆ ಮುಟ್ಟ ಚಿತ್ರದ ಅವಶ್ಯವಾದ ಪಾಡುಡೆ ಆಪುಂಡು. ದಿಲ್ವಾಡ ಮಂದಿರದ ರಹಸ್ಯನು ಮಸ್ತ್ ಎಡ್ಡೆ ತಿರುಪದು ಕೊರಡು ಮೊಕಲು ವಿದ್ಯೆನು ಓದುದು ಪೋತೇರು ಆಯ್ನೆಡ್ದವರ ಭಕ್ತಿ ಮಾರ್ಗಡು ಅಕಲ್ನ ಸ್ಮಾರಕನು ಮಲ್ಪೊಡು ಮಲ್ತುದೀತೇರು. ನಿಖಿಲ್ನ ರಾಜಧಾನಿ ಸ್ಥಾಪನೆ ಮಲ್ಪನೆಟ್ಟು ಕಷ್ಟ ಉಂಡು. ನಿಂದನೇನು ಮಸ್ತ್ ಕೇನೋಡಾಪುಂಡು ದಯಪಂಡ ಕಳಂಕೆಲು ಆವಡೆ ಆಪುಂಡು. ಇತ್ತೆ ನಿಖುಲು ಮಾತೆರ್ಲ ಸಹ ನಿಂದನೆನು ಕೇನುವರು. ಮಾತೆರ್ದಲ ಜಾಸ್ತಿ ನಿಂದನೆ ಎನ್ನಾದುಂಡು. ಐದು ಬೊಕ್ಕ ಪ್ರಜಾಪಿತ ಬ್ರಹ್ಮಗ ನಿಂದನೆ ಮಲ್ಪೆರು. ಮಿತ್ರ ಸಂಬಂಧಿ ಮಾತೆರ್ಲ ಸಹ ಪಿರ ತಿರುಕುವೆರು. ವಿಷ್ಣು ಅಂಚಿನ ಶಂಕರಗ ನಿಂದನೆ ಮಲ್ಪುಜೇರು. ಯಾನ ನಿಂದನೆನು ಕೇನುವೆ ಬಂದು ಬಾಬಾ ಪನ್ಪೇರು. ನಿಖುಲು ಜೋಕುಲಾಯಿ ಬೊಕ್ಕ ನಿಖುಲು ಸಹ ಭಾಗವನ್ನು ತೆತನೋಡಾಪುನು. ನಿಖುಲು ಇಜ್ಜಿಂದಿತ್ತಂಡ ಮೊಕುಲು ತಮ್ಮ ಕಾರ್ಯೋಡೆ ಉಪ್ಪೇರು. ನಿಂದನೆದ ಪಾತೆರ ಉಪ್ಪಜಿ ಮಾತೆರ್ದಲ ಜಾಸ್ತಿ ನಿಂದನೆ ಬಾಬಾಗ ಬರ್ಪುನು. ತಮ್ಮ ಧರ್ಮ ಕರ್ಮನು ಮರೆತದಾರು. ಆಂಡಲ ಸಹ ಬಾಬಾ ಏತೊಂಜಿ ತೆರಿಪದು ಕೊರ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ದೂರ ದೇಶಿ ಆವಡಾಪುಂಡು. ನೆನಪುದ ಯಾತ್ರೆಡ್ದು ವಿಕರ್ಮನು ವಿನಾಶ ಮಲ್ಪೊಡಾಪುಂಡು. ಯಾತ್ರೆಡು ಒವ್ವೇ ಪಾಪ ಕರ್ಮನು ಮಲ್ಪೆರ ಬಲ್ಲಿ. ರಡ್ ಮಹಾವೀರರಾದ ಮಾಯದ ಮಿತ್ತು ವಿಜಯನು ಗಳಿಸೋಡಾಪುಂಡು. ನಿಂದನೆರ್ದು ಪೋಡ್ಯರೆ ಬಲ್ಲಿ. ಕಳಂಕಿದಾರರ ಆವಡಾಪುಂಡು. ವರದಾನ ಮಾತಾ ಶಕ್ತಿದ ಅನುಭವ ಮಲ್ತೊಂದು ಸಮಯಡು ಸಿದ್ಧಿ ಪ್ರಾಪ್ತಿ ಮಲ್ಪುನಂಚಿನ ನಿಶ್ಚಿತ ವಿಜಯ ಭವ. ಸರ್ವಶಕ್ತಿರ್ದು ಸಂಪನ್ನ ನಿಶ್ಚಯ ಬುದ್ಧಿ ಜೋಕುಲ್ನ ವಿಜಯ ನಿಶ್ಚಿತವಾದೇ ಉಪ್ಪುಂಡು. ಎಂಚ ಏರ್ನ ಕೈತಲಾಂಡಲ ಕಾಸು ದ ಬುದ್ಧಿ ಅಂಚನೆ ಸಂಬಂಧ ಸಂಪರ್ಕದ ಶಕ್ತಿ ಇತ್ತುಂಡ ಅಕ್ಲೆಗೆ ನಿಶ್ಚಯ ಉಪ್ಪುಂಡು. ಇಂದು ವಾ ಮಲ್ಲ ಪಾತೆರ ನಿಖಿಲ್ನ ಕೈತಲಂತೂ ಮಾತಾ ಶಕ್ತಿಲುಂಡು. ಮಾತೆರ್ದುಲ ಮಲ್ಲ ಧನ ಅವಿನಾಶಿ ಧನ ಸದಾ ಜೊತೆಟುಂಡು. ಆಯ್ನೆರ್ದವರ ಧನದ ಶಕ್ತಿಲ ಸಹ ಉಂಡು. ಬುದ್ಧಿ ಬೊಕ್ಕ ಸ್ಥಾನಮಾನದ ಶಕ್ತಿಲ ಸಹ ಉಂಡು. ಕೇವಲ ಐನು ಉಪಯೋಗ ಮಲ್ಪಲೆ ಸ್ವಯಂದ ಪ್ರತಿಯಾದ ಕಾರ್ಯಡು ಉಪಯೋಗ ಮಲ್ಪಲೆ ಅಪಗ ಸಮಯಡು ವಿಧಿತ ಮೂಲಕ ಸಿದ್ಧಿ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ವ್ಯರ್ಥ ತೂಪುನ ಅಂಚನೆ ಕೇನುನ ಪುದೆ ಸಮಾಪ್ತಿ ಮಲ್ಪುನನೆ ಡಬಲ್ ಲೈಟ್ ಆಪುನಾದುಂಡು. ಅಚ್ಚ ಓಂ ಶಾಂತಿ.